ಮತ್ತೆ ಇನಿ ನಮ್ಮ ಕಾಮಿಡಿ ಕಿಲಾಡಿಗಳು ಸೆಟ್ಟುಡುಲ್ಲ ಅಂಚನೆ ನಮ್ಮ ಕುಡ್ಲದ ಜವನಿ ಅನೀಶ್ ಅಮೀನ್ ನಮ್ಮೊಟ್ಟಿಗೆ ಉಳ್ಳೇರು ಸರ್ ಮದಿಪು ಪಿಕ್ಚರ್ದ ಟ್ರೈಲರ್ ದೂತರು ಇದನ್ನ ಒಂಜಿ ಅನುಭವ ಜನಕಲ್ನೇಂದ್ರ ಬನ್ನಲ್ಲಿ ಅಂತ ಮಸ್ತ್ ಖುಷಿ ಆವೊಂದುಂಡು ತುಳುನಾಡದ ಸಂಸ್ಕೃತಿನ ಒರಿಪಾವನಂಚಿನ ತುಳುನಾಡದ ಸಂಸ್ಕೃತಿನ ಮಸ್ತ್ ಮಿತ್ತು ತೆರ್ಪುನಂಚಿನ ಒಂಜಿ ಫಿಲ್ಮ್ ಬೈದಲೆ ಚೇತನ್ ಮುಂಡಾಡಿ ಮೇರ ನಿರ್ದೇಶನಡು ಎಂಕಂತೂ ಮಸ್ತ್ ಖುಷಿ ಆಯ್ತಾನೆ ಆ ಟ್ರೇಲರ್ ತೂನಗನೆ ನಮ್ಮ ಒಂಥರ ಎಂಕೇದಾದ ಒಂಥರ ರೋಮಾಂಚನ ಇಡೀ ಮೈಪುರ ರೋಮಾಂಚನ ದೇವಣ್ಣ ಅಂಚಿತ್ನ ಕಲಾತ್ಮಕ ಚಿತ್ರ ಇಡೀ ನಮ್ಮನ ತುಳುನಾಡು ಹತ್ತಂದ ಇಡೀ ಭಾರತ ದೇಶದ ಸಂಚಲನ ಮೂಡಿಸೋದು ದೇವಣ್ಣ ಒಂದೊಂಜಿ ಕ್ಲಿಪ್ಪಿಂಗ್ಸ್ ಇಪ್ಪು ಕ್ಯಾಮರಾ ವರ್ಕ್ ಇಪ್ಪು ಅತ್ತನ ಮ್ಯೂಸಿಕ್ ಇಪ್ಪು ಅತನ ಆ್ಯಕ್ಟರ್ ನಕ್ಲಿನ ಆ್ಯಕ್ಟ್ ಇಪ್ಪು ಅವು ಪೂರಲ್ಲ ಒಂಥರ ನಮ್ಮನ್ನು ಮಾತೆರನ್ನ ಮೈ ಜುಮ್ ಮಲ್ಪುಡು ನಿಜವಾದ್ಲ ಸೊ ಅದಕ್ಕೋಸ್ಕರ ಆ ಟ್ರೇಲರ್ ತೂನಾನ ಎಂಕ್ ಒಂಜಿ ಅನಿಸೇನ ಏನಪ್ಪಂಡ ಆ ಟ್ರೇಲರ್ ಮಾತ್ರ ಗೆಂದುನತ್ತು ಇಡೀ ಫಿಲ್ಮೇ ಗೆಂದುನೊಂದು ಅದಕ್ಕೋಸ್ಕರ ನಮ್ಮ ತುಳುನಾಡದಕ್ಲು ಮಾತಿರ್ಲ ಆ ಫಿಲ್ಮನ್ನು ಥಿಯೇಟರ್ ತೂವೋಡು ಅಂಚನೆ ಈ ಫಿಲ್ಮ್ದ ಟ್ರೇಲರ್ ಫಸ್ಟ್ ಟೈಮ್ ಕನ್ನಡ ಪಂಡ ಜೀ ಕನ್ನಡ ಕಾಮಿಡಿ ಕಿಲಾಡಿ ಸೆಟ್ ದೋಲಾಯಿ ಟ್ರೇಲರ್ ಬಿಡುಗಡೆ ಆತಂಡೆ ಒಂದು ಮಸ್ತ್ ಖುಷಿ ಆಯ್ನ ಸಂಗತಿ ನಾವು ನೆಕ್ಸ್ಟ್ ಬರ್ತಾನೆ ಜೀ ಕನ್ನಡ ಫಸ್ಟ್ ಟೈಮ್ ಮದಿಪು ಚಿತ್ರದ ಟ್ರೇಲರ್ ಬಿಡುಗಡೆ ಆತಂದು ಫಸ್ಟ್ ಟೈಮ್ ಕನ್ನಡ ಚಾನಲ್ದು ತುಳು ಚಿತ್ರದ ಒಂದು ಟ್ರೇಲರ್ ಬಿಡುಗಡೆ ಆವೊಂದುಂಡು ಅವಳೊಂಜಿ ಖುಷಿ ಆವೊಂದುಂಡು ನಿಖಿಲ್ ಮಾತೆರ್ಲ ಬರ್ಪಿನ ಶನಿವಾರ ಐತಾರದ ಎಪಿಸೋಡ್ ಆ ಟ್ರೇಲರ್ ಬಿಡುಗಡೆ ತೂಡು ಮಾಡೋದು ಕೇನೊಂದಿಲ್ಲ ಟ್ರೈಲರ್ ತೂತಿನ ಜನಕ್ಕೆ ನಿರೀಕ್ಷೆ ಬಾರಿ ಇಲ್ಲೇರು ಆ ಪಿಕ್ಚರ್ ಏಪರ್ ರಿಲೀಸ್ ಖಾಲಿ ಊರುಡು ಮಾತ್ರ ಪರ ಊರುಡತ್ತು ಪರ ದೇಶಲ್ಲ ರಿಲೀಸ್ ಆಯಾರಂಡು ಅಂಚಿನ ಜನತೆಗೆ ಒಂಜಿ ಇರ್ನ ಪಾತೆರ ಮಾತೆರೆಗ್ಲ ಒಂಜೇ ಪಾತೆರ ನಮ್ಮನ ತುಳುನಾಡದ ಒಂಜಿ ಫಿಲ್ಮು ಬೇತೆ ಬೇತೆ ಫಿಲ್ಮುಲು ಬೈದ ತುಳುಟ್ಟು ಕಾಮಿಡಿ ಇಪ್ಪು ಅತ್ತನ ಬೇತೆ ಬೇತೆ ಥರದ ಫಿಲ್ಮುಲು ಬೈದ ಆ್ಯಕ್ಷನ್ ಫಿಲ್ಮುಲು ಬೈದ ಆಂಡ ಈ ಮದಿಪ್ಪು ಫಿಲ್ಮ್ ಒಂಥರ ಡಿಫ್ರೆಂಟ್ ಆದುಂಡು ನೆಟ್ಟಿಪ್ಪು ನಂಚಿತ್ನ ಮಾತ ವಿಷಯ ಎಲ್ಲ ಡಿಫ್ರೆಂಟ್ ಆದುಂಡು ಜಾತಿ ಸಂಘರ್ಷ ಇಪ್ಪು ಅತ್ತನ ಬೇತೆ ಬೇತೆ ವಿಷಯ ಪೂರಲ್ಲ ನಮ್ಮನ ಸಂಸ್ಕೃತಿ ಇಪ್ಪು ಒಂದು ಮಾತೆಲ್ಲ ಡಿಫ್ರೆಂಟ್ ಆದುಂಡು ನಮನ ಊರ್ದಕ್ಕಲು ನಮನ ಊರ್ದ ಜವನೇರು ಬೇತೆ ಬೆನೊಂದಿಪ್ಪುನ ಬೇತೆ ದೇಶ ಇಪ್ಪುನಕಲು ಅಂಚನೆ ಮಾತು ಜನಕ್ಕುಲ್ಲ ಈ ಫಿಲ್ಮನ್ನು ಥಿಯೇಟರ್ ಪೋತು ಓಡ್ಪಣ್ಣದು ಕೇನೊಂದಿಲ್ಲ ಮಸ್ತ್ ಖುಷಿ ಅವನು ಥ್ಯಾಂಕ್ ಯು ಸರ್